ಇತ್ತೆ ಮೊಕುಲು ಬೈಕಿಗೆ ಪೋತೆರು ಯಾನೆಲ್ಲ ಬೈಜೆರು ಬರ್ಪಿರಿಗೆ 5 ನಿಮಿಷ ಯಾನ ಕುರುಬಾಕಿಲ್ಲ ಪುಲ್ಲೆ ಕುರುವಾಕಿಲ್ಡಿ ಕುರುವಾಕಿಲ್ಡಿ ತುಲೆ ಗೈಸ್ ತುಲೆ ಗೈಸ್ ಏಲು ಸೀಂಟ ತಿನ್ನ ಪೊರ್ಲು ತುಲೆ ಗೈಸ್ ಪೊಣ್ಣು ವಾ ನಮ್ಮೆ ತಿನ್ ತಿಂತಲಿ ಏಲುಲ್ಲ ಈ ಮುಟ್ಟಿಂಕು ಬಂಜಿದಲ್ ಪೋಂದಿಜ್ಜಿ ಇವಡ ನಾಯಿ ಕಾತನಲ್ಲಿ ಪೈಲೆ. ಹಾಯ್ ಹಲೋ ನಮಸ್ಕಾರ ಮಾತೆರೆಗ್ಲಾ, welcome to my channel Jeevitha Berwas Tulu talks. ಮಾತೆರೆಲ್ಲ ಈ ಒಂಜಿ ವ್ಲಾಗ್ ಮೋಕಿಡೆ ಎದ್ಕೊಂಡೊಂದು ಇನಿತ ವ್ಲಾಗ್ ದಾದ ಬಂದಕ್ಕೆ ನಾ ತಮ್ನೇಲ್ ತುಡ್ ಗೊತ್ತಾದಿಪ್ಪುನೆಕ್ಲೆಗ್ ಜೀವಿತನ ಬರ್ತಡೆ ಎನ್ನತ್ ಎನ ಮೆಗ್ದಿ ಅಲ್ಲ ಬಟ್ 16th ಗಾತಂಡ ಬಟ್ ಇನಿ ಎಂಕಿಲ ಸೆಲೆಬ್ರೇಷನ್ ಪ್ಲಾನ್ ಮಾಡ because ಆ 16th ಇಜ್ಜಾಂಡ್. ಸೊ ಇನಿ ಬರ್ಸ ಇಜ್ಜಿ ದೇವ್ರ ದಯಟ್ ತೂಕ ದಾದ ಮಾತ ಮನ್ಪೆರೆ ಆಪುಂಡು ಪಂದ್. ಅಲ್ಲ ಬೆಸ್ಟ್ ಫ್ರೆಂಡ್ ಆಲ್ರೆಡಿ ತಲ್ಪ ಉಲ್ಲಲ್ because all makeup artist makeup ಮಾತ ಮನ್ಪೊಲಾಲ್. ಅಂಚ ಅದು ಇನ್ನೊಂಜಲೆಗ್ ಏನ ಪ್ರೆಗ್ನೆಂಟ್ ವುಮೆನ್ ಪಂಡ ಅಕ್ಲ ಬಾಯ್ಕೆದ ಒಂಜಿ ಮೇಕಪ್ ಮನ್ಪೆರೆ ಪೋತಲ್ಲ ಅಡೆಗ್. ಸೊ ಅಲ್ಪನೇ ಮೊಲ್ನ ಜೀವಿತನ ಇಲ್ಲಲ್ಲ ಅಂಚ ಮೊಲ್ಪಂಡಲಿ ಇನಿ ಪೋಕ ಇನಿ ಅಜ್ಜ ಉಂಡು ಬಂದಂದ್. ಸೊ ಅದ ಜೀವಿತ ಗೊತ್ತುಜಿ ಆಲ್ ಅಲ್ಪ ಉಲ್ಲಲ್ಪನು ಗೊತ್ತುಂಡು ಆಲ್ ಒಟ್ಟಿಗುಲ್ಲಲ್ ಯಾನ್ ಬರ್ಪ ಪನ್ಪುನ ವಿಷಯ ಗೊತ್ತುಜಿ. ಸೊ ಪೋಕ ಇತ್ತೆ ತೊಕೊಟುಗು ಪೋದು ಕೇಕ್ ದೆತೊನೆರುಂಡು ಇತ್ತೆ ಬರ್ಸ ಬತ್ತಿಜಿನ ಯಾವು. ಸೊ ಇಲ್ಲಡ್ದು ತೊಕೊಟುಗು ರಿಕ್ಷಾಡ್ ಪೋದು ತೊಕೊಟುಡು 7th Heaven ಪಂದುಂಡು ಅಲ್ಪದ ಕೇಕ್ಸ್ ಎಡ್ಡೆಪ್ಪುಂಡು. ಸೊ ಯಾನ್ 7th ಹೆವನ್ಗೆ ಪೋಯೆ ಬಟ್ ಇಂಕ್ ವೀಡಿಯೋಸ್ ಕ್ಯಾಪ್ಚರ್ ಮನ್ಪೆರೆ ಆಯ್ಜಿ ರಿಕ್ಷಾ ಜತ್ತಿ ಬೊಕ್ಕ ದಾಯೆ ಯಾನ್ ಒರ್ತಿ ಇತ್ತೆ ಪರ್ಸ್ ಅವು ಉಂದು ಪಂದ್ ಮಾತ ಕೈಟ್ ಇತ್ತಿನೆಡ್ದಾವರ ಇಂಕ್ ಅಲ್ಪ ವೀಡಿಯೋ ಮನ್ಪೆರೆ ಆಯ್ಜಿ. ಸೊ ಯಾನ್ ಕೇಕ್ ದೆತ್ತೊಂದು ಅಲ್ತರ್ದು ಪಿದಡ್ಗ ನನ ಬಸ್ ಸ್ಟ್ಯಾಂಡ್ಗ್ ಪೋದು ಅಲ್ಪರ್ದು ಮುಡಿಪುದ ಬಸ್ ಕುಲ್ಲುಗ ಪಂದ್ ಎನ್ನುನಗ ಯಾನ್ ಜೀವಿತಗ್ ಪಂದ್ ದೆತ್ತೊಂದಿನ ಗಿಫ್ಟ್ನ್ ಇಲ್ಲಡೆ ಬುಡ್ದು ಬತ್ತಿತ್ತೆ ನೆನಪಿಜ್ಜಂದೆ. ಅಂಚ ಕೂಡ ಯಾನ್ ಕೇಕ್ ದೆತ್ತೊಂದು ಇಲ್ಲಡೆ ರಿಕ್ಷಾಡ್ ಪೋದು ಗಿಫ್ಟ್ ಪತೊಂದು ಕೂಡ ಅಲ್ತುರ್ದು ಕುತ್ತಾರ್ಗ್ ಪೋದು ಕುತ್ತಾರ್ಡ್ ಯಾನ್ ಬಸ್ಕ್ ವೆಯ್ಟ್ ಮಂತೊಂತೆ. ಅದಾಗ ಒಂಜಿ ಜೋರು ಬರ್ಸ ಬತ್ತುಂಡು. ಅಂಚ ಆಪಗಲ ವೀಡಿಯೋ ಮನ್ಪೆರೆ ಆಯ್ಜಿ because ಒಂಜಿ ಕೈಟ್ ಕೇಕ್ ದ ತೊಟ್ಟೆ ಇತ್ತುಂಡು ಕುಡೊಂಜಿ ಕೈಟ್ ಎನ್ನ ಗಿಫ್ಟ್ ತೊಟ್ಟೆ ಇತ್ತುಂಡು. ಅಂಚ ಎಂಚಲ ಒಂಜಿ ಇಲ್ಲಡೆ ಪೋದಾಂಡ್. ಸೊ ಗೈಸ್ ಯಾನ್ ಜೀವಿತನ ಇಲ್ಲಡೆ ಎತ್ತಿದೆ ಎಂಚ ಎಂಚ ಬಂಗ ಬತ್ತು ಬತ್ತಿನ ದಾಯೆ ಯಾನ್ ಮುಡಿಪು ಪಂದ್ ಮಾತ್ರ ಬಸ್ ತೂದಿತ್ತನ. ಆಕ್ಚುಲಿ ಅದಾವ ಬಸ್ ಮೊಂಟೆ ಪದವು ಮಾತ ಆದು ಬರ್ಪುನ ಯಬ್ಬಾ ಟ್ರಿಪ್ ಪೋಯಿಲಾಗ ಬೇರೆ ಬೇನೆ ಲಕ್ಕಂಡ ಒಂಜಿ ಕೇಕ್ ಲೇತುಂತೊಲೆ ಮುಲ್ದೀತೆ ಕೇಕ್ ತೊಟ್ಟೆ ಬ್ಯಾಗ್ ಯಬ್ಬಾ ದೇವರೆ ಬಸ್ ಎಲ್ಲ ರಶ್ ಇತ್ತುಂಡು. ಕೆಲವರು ಒಂಜಿ ಆಜ ತತ್ತಿಲಕನೆ ಮೇಟ್ ಬಲ್ಲೆ ಜನಕಲ್ಲಕನೆ ಕೇಕ್ ದ ಮಿತ್ತೆ ಬೂರೊಂತೆರ್ ಕೋಪಲ ಬರೊಂತು ನಿಂಕ್ ಕಾಸು ಕೊರ್ಪುಜ ಕೇಕ್ ನಮ್ಮ ಮಕ್ಳುದಾನೆ ಆತು ಅಕಲ್ ಜನಕಲಕ. ಇತ್ತೆ ಮೊಕುಲು ಬೈಕಿಗೆ ಪೋತೆರು ಯಾನೆಲ್ಲ ಬೈಜೆರು ಬರ್ಪಿರಿಗೆ 5 ನಿಮಿಷ ಯಾನ್ ಕುರುಬಾಕಿಲ್ಲ ಪುಲ್ಲೆ ಅವಳು ಜಾರುಡು ಬನ್ನಗ ಯಾನ್ ಜಸ್ಟ್ ಮಿಸ್ ಬೂರೆರೆ ಕೇಕ್ ದಟ್ಟಿಗೆ ಅಲ್ಲ ನೆಕ್ಕೆ ಆತ್ವೆ ತೂಕ ಆಕಲ್ ಬರಡು ಅಲ್ಲ ರಿಯಾಕ್ಷನ್ ಒಂಚೂರು ಕ್ಯಾಪ್ಚರ್ ಆಪುಂಡ ಇಜ್ಜಪ್ಪ ಅಂತ ತೂಕ ಚಾಷ್ಮಿಲ್ಲ ಒಟ್ಟಿಗೆ ಮೇ ಬಿ ಅಮ್ಮ ಉಲ್ಲೇರಿಜ್ಜ ಗೊತ್ತುಜಿ ದಾದಂದ್ ಅಲ್ಲ ಮಾಮಿತ್ತೆರ್ ಆರ್ಲ ಪೋತೆರ್ ಒಟ್ಟಿಗೆ ಮಕ್ಳುಲ್ಲೇರು ತೂಕ ಏನ ತೂಜಂಡ ಯಾವಿತ್ತೆ ಅಲ್ಲ ಅಕಲ್ ಪಿದಡಿಯರಿಗೆ ರಿಕ್ಷಾಗೆ ಕಾತೊಂದುಲ್ಲೆರಿಗೆ ಚಾಷ್ಮೆ ಅಂಚ ಮೆಸೇಜ್ ಮಂತಲ್ ಏತ್ ಪೊರ್ತು ಅಮ್ಮ ಗೊತ್ತುಜಿ ಮುಗಲ್ಲ ಪಾಡ್ನು ಫುಲ್ ಮಸ್ತ್ ಜನ ಉಲ್ಲೆರಿಗೆ ಎಂಕಿನ ಸಾಂದುಂಡು ತೂಕ ಅಮ್ಮಲ ಉಲ್ಲೆರಿಗೆ ತೂಕ ಏತ್ ಜನ ಉಲ್ಲೆರ್ ದಾದ ತೂಕ ವೆದರ್ ಮುಲ್ ಸೆಟ್ ಉಂಡು ಪಲ್ಲಕ್ಕೆ ಕೊಡೆ ಕಂದಿಜಿ ಗೈಸ್ ದೊಂಬಿತ್ತನ ಪಿದಾಡ್ನಗನೆ ಪಂಡೆ ದೊಂಬಿತ್ತನ ಬಂದಿಂದ ಆ ದೊಂಬುನು ನಂಬುದು ಯಾನು ಸರ್ತಲ ಕುಂದು ಬತ್ತೆ ದಾಯ ಕೊಡೆ ನಾನು ಈ ಬರಂದು ವರ್ಷ ಅಂದ ಅಂಡು ಬೋಡ ಸೀರಾ ಪೋನ ಚಂಡಿ ಅದೇ ಪೋಡ ಅಂದು ಬಸ್ ಕಾಪುನ ಕೊರ ಫುಲ್ ಚಂಡಿ ಅದ ಅಂಡು ಎನ್ನೊಟ್ಟಿಗೆ ಕೇಕ್ಲ ಚಂಡಿ ಆಂಡ್ ಗಿಫ್ಟ್ಲ ಚಂಡಿ ಆಂಡ್ ಮೊಬೈಲ್ಲ ಚಂಡಿ ಆಂಡ್. ಕುರುವಾಕಿಲ್ಡಿ ಕುರುವಾಕಿಲ್ಡಿ ತುಲೆ ಗೈಸ್. ಗೈಸ್, ಎಂಚೆಲ್ಲ ಕುರುಬಾಕಿಲ್ಡಿ ಇಲ್ಲ ಪೊಗ್ಗದು ಸರ್ಪ್ರೈಸ್ ಕೊಡ್ದಾಂಡು. ಚಶ್ಮಿ ಕಾಣೆ ಬತ್ತಿತ್ತಲ್ಲಿ ಅಂಚನೆ ತುಲೆ ಮೂಲಲ್ಲಿ. ಓ ಏರಿ ರಡ್ರಡುಲ್ಲ ಇನಿ. Guys, finally. So guys, ಕುರುಬಾಕಿಲ್ದ ಮುಖಾಂತರ ಎಂಟ್ರಿ ಆದ ಜೀವಿತ ಸರ್ಪ್ರೈಸ್ ಕೊಡ್ದಾಂಡೆ. ಜೀವಿತ ನಿಲ್ಲದಕ್ಲಿಲ್ಲ, ಸರ್ಪ್ರೈಸ್ ಅಲ್ಲ. ಅಮ್ಮನ ರಿಯಾಕ್ಷನ್ ಸೌಂಡ್ ಮಾತ್ರ ಕೇಂದ್ರ ಏ ಬಂದು. ಇದು ಎಂಕಲ್ನ decoration the main ಉಸ್ತುವಾರಿ ಚಶ್ಮಿತ ಡೆಕೋರೇಷನ್ ಮಂತೊಂದು ತೋಚ್ಪ ನಿಕ್ಲಿ ಗುಂತುಲಿ. ಹಾ, ನಿಕ್ಲಿ ಉರ್ತುಲ್ಲೆ ಅವ ತುಲೆ ಗೈಸ್. ಉಂತೆ ಸತ್ಯ. ಹಾ ನೋ, ತುಲೆ ಗೈಸ್, ಎಂಕ್ಲ ಡೆಕೋರೇಷನ್ ದಾರಿ ಸೋಕು ರೆಡಿ ಮಂತೀರ್. ಕಲರ್ ಆರ್ ನಂಗೆ ಸೂಟ್ ಹಾಕೊಂಡು ಬೇಕಾರ್ದು ಚಂಡಿ ಪೋಂಡು. ಏಮಿಟ್ ನಮ್ಮ ಲೈಟಿಂಗ್ ದಾರ್ ಬೇಲೆ ಅಂತಂದು ಕಾಂಟ್ಯಾಕ್ಟ್ ನಮ್ಮನ ಜೀವಿ ಕ್ರಿಯೇಷನ್, ಜೀವಿ ಲೈಟಿಂಗ್ಸ್ ಐನಾಂಡ. ಆ ನಮ್ಮ ಮದಿಬಲ್ ರೆಡಿ ಆಂದಿಲ್ಲ guys. Dress suit ಅವನಿಜ್ಜಿ. ಆ ನಿಕ್ ಗೋಲ್ಡ್ ಉಂಡ, gold gold colour. ಮುಲ್ಲನ್ ತುಲೆ guys, cake ಬರ್ತ್ಡೇ ಅಂದ್ರೆ ನಿಂಗೊಂದಿಲ್ಲ, ನಕ್ಕೊಂದಿಲ್ಲ. ತುಲೆ ಎಂಕಲ್ನ ಡೆಕೋರೇಷನ್ ದಾರಿ ಏತು ಶೋಕ್ ಡೆಕೋರೇಷನ್ ಮಂತೇನು ತುಲೆ ಗೈಸ್. ಕೇಕ್ ತುಲೆ, ಎಂಕಲ್ನ ಹ್ಯಾಪಿ ಬರ್ತ್ಡೇ ಜೀವಿ ಅಂಚನೆ ಸ್ವಲ್ಪ ಕಪ್ ಕೇಕ್ ಉಂಡು ನಾಲ್. Then decoration ತುಲೆ, ಎಂಕ್ಲ ಡೆಕೋರೇಷನ್ ದಾರ್ ಬಾರಿ ಶೋಕ್ ಡೆಕೋರೇಷನ್ ಬಂದಿರು. ನಿಕ್ಲ ಬರ್ಡೇಗ್ಲ ದಾದ ಲೊಕೇಶನ್ ಡೆಕೋರೇಷನ್ ಬಡಿತಿನ ಕಾಂಟ್ಯಾಕ್ಟ್ ಚಶ್ಮಿ ಕುಲಾಲ್. ಚಶ್ಮಿ ಕುಲಾಲ, ಹಾಂ, ಚಶ್ಮಿ ಕುಲಾಲ್. ದಾದ ಮರತಿನ ಬಂದಾಣ ಇಂಕ್. ಸೊ ನನ್ನ ಬರ್ಡೇಗಲ್ಲಿನ ಬೊಕ್ಕ ತೋರಿಸ್ಬೋದು. ಬರ್ಡೇಗಲ್ಲಿ ವಿಪರೀತ ಮೇಕಪ್ ಮತ್ತು ರೆಡಿ ಆವೊಂದುಲ್ಲೆರ್. ಅದು ನೈಟ್ ಎಂಚ ಆಪುಂಡು ಪಂದ್ ತೂಕನ ಮಾರಿಗೋಸ್ಕರ ಕಾತೊಂದುಲ್ಲ. ಇಂಕ್ ಕೊಡಿ ಕಾಡುಲ್ಲ, ಬರ್ಡೇಗಲ್ ಅಂತೂ ಏರ ಕೊಡಿ ಕಾಡುಲ್ಲ. So cake cut ಆನಾಗ ನನ್ನ ವ್ಲಾಗ್ ಮಾಡ್ತೆ, ಓಕೆ ಆಯ್ತಾ? ಪ್ಲೇಟ್ ಬೋಡ. ಬಾರು ಬಾರು, ಎಂತದ? ಸೊ ಚಶ್ಮಿ ಶೋಕ್ ತೋಚೊಂದುಲ್ಲ, glow glow. So ಮುಲ್ತುಲೆ guys, special item ಬೈದಿನಿ mate chicken donut. Chicken. Okay ತುಲೆ guys, ಬೊಕ್ಕೆ ತುಲೆ. O O, fridge on ಇಲ್ಲ, ಫ್ರಿಜ್ ಓಪನ್ ಅಲ್ಲ. ಬೊಕ್ಕೆ ತುಲೆ ಗೈಸ್. ಗೈಸ್, ಮಾತ ರೆಡಿ ಆಂಡ್, ಮಾತ ರೆಡಿ ಆದ್ ನನ್ನ ಕೇಕ್ ಕಟ್ ಮನ್ಪುನ್ ಪಂದಾನಗ ಕರೆಂಟ್ ಡಮಾರ ಅಂಡ್ ಕರೆಂಟ್ ಪೋತುಂಡು. ಕರೆಂಟ್ಗೋಸ್ಕರ ಕಾತೊಂದುಲ್ಲ, because ಎಂಕ್ ಲೈಟಿಂಗ್ ಮಾತ ಪಾಡ್ದಾತ. ಅಂಚಾದ್ ಲೈಟಿಂಗ್ ಆನ್ ಮನ್ಪೊಡು ಪಂದಾನ ಕರೆಂಟ್ ಬೋರ್ಡು ತೂಡ್ ದಾದಪುಂಡು ಪಂದ್ ತುಕ. ಎಂಗ್ಲ ಕೇಬಿದಕ್ಲೆ ಕಾಲ್ ಮಂತ ಅಕ್ಲೆ ಕಂಪ್ಲೇಂಟ್ ಫಾರ್ವರ್ಡ್ ಮನ್ಪ ಬಂದ್ ಪಂಡೇರ್. ಬೇಗ ಒಂಜಿ ಕರೆಂಟ್ ಬೈದಿನ ಬಾರಿ ಎಡ್ಡೆ ಇತ್ತು. ಒಂಜಿ ಬೇಗ ಕಟ್ ಮಂತದು ಪತ್ತು ಪತ್ರ ಮುಲ್ತದು ತೂಕ. ಸೊ ಗೈಸ್, ಈ ಮಂಗನಕ್ಲೆ ಫೋಟೋ ಶೂಟ್ಗೆ ಪೋಂದಿಲ್ಲ, ಕಮ್ಮಿದ ಫೋಟೋ ಶೂಟ್ ಎಂಕಿಲ್ಲ. ಸದ್ಯ ಕುರುಬಾಕಿ ಒಂದು ಚಪ್ಪಲು ನಾನು ಪಾಡೋನು ಏನು. ಹಾಂ, ಆಲೆ ಬಂದಿನಿ ಹ್ಯಾಂಡ್ ಮೇಡ್ ತುಲೆ ಗೈಸ್. ನಮ್ಮ ಚಶ್ಮಿ ಎಂಕಲ್ನ ಪ್ರತಿಭಾವಂತೆ ಕಲಾವಿದೆ. ಒಂಜಿ ಅವಳು ಉಲೆ ಡೋನಟ್ ಇಜ್ಜ, ಅವಳ ಮೋಲೆ ಬಂದಿನಿ. ಹಾ, ಅಂದಿ ಆಲ್ ಪಂಡಲೆ ಕಡೆಂಡ ಅಂದಾವ ಆಲ್ ಪೊಕ್ಕಡೆ ಕಾಲ್ದಾನ ಮಸ್ಕರ ಪಾಡ್ಯಾನ. ಮೂಲಾತನು ಮೂಲಾತನು ಇನ್ನ ಕನ್ನಡಿ ತುಯರಾ ಪೂಜಾ ಮೂಲೊಂಜಿ ಗೆಬ್ಬುರೆ ಗೈಸ್. ಪಿದಾಡ್ನು ಪೊಕ್ಕಡೆ ಪಿದಾಡ್ನು. ಆ ಮಸ್ಕರ ಮಾತ ಕುಲಚಲಕ ಪಾಡೊಂದು ಗೈಸ್. ಅಲ್ಲಿ ಬತ್ತಲ್ ಬತ್ತಿನಲ್ಲಿ ಪಿರಪು ಅಲ್ಲಿ ತೂಲೆ, ಅಲ್ಲಿ ತೂಲೆ, ಹಬ್ಬತ್ತರ ತೂಲೆ. ಏಪ ಬರ್ಸ ಬರ್ಕೊಂಡು ಬಂದು ಪಂಡ್ರೆ ಪೂಜಿ. ಆ ದೊಂಬತ್ತು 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 ಬಲ. So guys, current ಬತ್ತನಿಗೆ. ಹಾಂ, Happy birthday to you. Happy birthday to you, Jeevitha. Happy birthday to you. Aunty video. Happy birthday to you. Happy birthday to you. Happy birthday to you, Jeevitha. Happy birthday to you. ಬಲೆ ಪೋಲೆ ಅಮ್ಮ ಬಲೆ ಅವು ಕೊತ್ತಂಬರಿ ಪಡೋ ಕ್ಯಾಂಡಲ್. ಬಸಟು. ಸೊ ಗೈಸ್, ನಮ್ಮ ಮುಲ್ಪ ಡೋನಟ್ ಉಂಟು ಚಶ್ಮೆ ಮಂದಿನ. Let's taste. Board board ಈ ಕುಲ್ಲಿಯವರ ಎನ್ನ ವ್ಲಾಗ್ ಎನ್ನ ಚಾನಲ್. ಎಸ್, ನಮ್ಮ ಟೇಸ್ಟ್ ಪನ್ಪಲ್. ಇಡಕೋರು ಇಡಕೋರು ನೋಡ್ಕೊಂಡು. ಎಸ್, ಎಂಗ್ಲಿ ಜೀತನ ಬರ್ಡೇ ಕಡೆ ಪಾರ್ಟಿ, ಕಬಾಬ್ ಆ್ಯಂಡ್ ಬಿರಿಯಾನಿ. ಮೊದಲೇ ಬಕಸಲಕ್ಕ ಪಿಚ್ಚ ಒಂದಿಲ್ಲ ಅದು ಎದ್ದಿನ ನಾನು ಸ್ವಲ್ಪ ಅಂದೆ. ಎಂಕಲ್ ಕಂಡಕ್ ಮಾತ ಪೋದು ರೀಲ್ಸ್ ಮಾತ ಬಂತ. ಆ ರೀಲ್ಸ್ ಮಾತ ನಾನು ಯೂಟ್ಯೂಬ್ ಪೋಸ್ಟ್ ಮಾಡ್ತ ಸ್ಟೋರಿ ಪಾಡು ತೂಲೆ ನಿಕ್ಕದು ಮಸ್ತ್ ದಾದ ಪನ್ಪುನು ಸ್ಯಾಟಿಸ್ಫ್ಯಾಕ್ಷನ್ ಫೀಲ್ ಆಂಡ್. Because ಒಂಜಿ ಆತ ಪ್ರಯತ್ನ ಬರ್ತದೆ. ಎಂಕಲ್ ಅತ ಪ್ಲಾನ್ ಬಂತದೆ ಏಪಣ್ಣ ಹೊಡಿತೀನ ಇನಿ. ಆ್ಯಂಡ್ ಫೈನಲಿ 16ತ್ಗೆ ದಾದಾ. ಹಾಂ, 16ತ್ಗೆ ಬರ್ಡೇ ಇತ್ತಂದ್ರೆ ಇನಿ ಬರ್ತದೆ 19 ಅದ. ಹಾಂ, ಇನಿ 18ತ್ ಮಲೇಜಿ ಎಂಚಲ ಒಂಜಿ ಗಮ್ಮತ್ತಾಂಡ್. ನಾವು ತಿನ್ಕ ಬಂಜಿ ಪಾಡ್ಗ ಬಡ ಉಂಟು. ತೂಲೆ ಗೈಸ್, ಏಲು ಸೀಂಟ ತಿನ್ನ ಪೊರ್ಲು. ತೂಲೆ ಗೈಸ್, ಪೊಣ್ಣು ವಾ ನಮ್ಮ ತಿಂತಿಂತಲಿ ಏಲುಲ್ಲ. ಈ ಟಿಂಕು ಬಂಜಿದಲ್ ಪೋ ಒಂದಿಜ್ಜಿ. ಇವಡ ನಾಯಿ ಕಾತನ ಪೈಲೆ. ಕಬಾಬ್ ಪ್ರೇಮಿ ಗೈಸ್, ಕಬಾಬ್ ಪ್ರೇಮಿ. ಮಂಗ ಪನ್ಲೆ. ಸೊ ಗೈಸ್, ನಮ್ಮ ಬಿರಿಯಾನಿ ಖಾಲಿ ಖಾಲಿ ಆಂಜಿ ಪುರಂಚಿನ ಕೊಡ್ತಿರು. ಬ್ಲಾಗ್ ಸ್ಟಾರ್ಟ್ ಆಗ್ತದೆ. ಬಿರಿಯಾನಿ ಸೆಟ್ ಉಂಡು. ಫೋನ್ ಫೋನ್ ಇವ ನಮ್ಮ ಏಪಲನ್ನೆಲ್ಲ ಕೆಡ್ಡನೆ ಪೂಜೆ ಎಂಕ್ ಎಲುವೆ ಇತ್ತು. ಅವು ಮೂಲ ಹಣಲಾತೆ ಅತ್ನ ಎಲ್ಲರ ಹಣಲಾತೆ ಅತ್ತಂದ್ರೆ ಈವೆಂಟ್ ಪೋನ ಕಬಾಬ್ ಆಡಿರತ ಐಟ್ಲಾತೆ ಎಲುವೆ ಎಂಕ್. ನಾವು ಇಂಚಿನ ಪೀಸ್ ಜಾಸ್ತಿ ತಿಕ್ಕು ಕರ್ಮ. ಬಿರಿಯಾನಿ ಪೀಸ್ ಚಪ್ಪೆ ಚಪ್ಪೆ ಗೊತ್ತಿಲ್ಲ ಅದಕ್ಕೆ ಓವರ್ ಕೂಡ ಆಡಿಕೊಂಡು. ಬಟ್ ರೈಸ್ ಸೆಟ್ ಉಂಡು ಗೈಸ್, ಮಸ್ತ್ ಸೋಪು. ಒನಸ ಅದು ಕೈ ಕಿಚನ್ ನಮ್ಮಲ್ಲಿ ಜನ ಪುಂಡಿ ಅವನು ಸಕ್ಕತ್ ಗೈಸ್. ಆ ಎಲು ಬೋಣ ಅದು. ಕ್ಯಾಮರಾ ಓಪನ್ ಮುಗಿಯ ಏನೋ ಮಾಡು. ಬಡ್ಡೆಗಳ ಚೂರು ಪಾತಿರ್ಗ ಬೊಕ ಬಡ್ಡೆಗಲ್ ಬಡ್ಡೆ ಅದು ಪರತಾಂಡ್ ಪರತಾಂಡ್ ಮೂಜಿ ದಿನ ಒಂದು ಬತ್ತಂಡು. ಎಂಚ ಖುಷಿ ಅಣ್ಣ? Yes, so happy. ಎಬ್ಬು ರೀಲ್ಸ್ ಕೆಲವಾಂಡ್ ರಡ್ಡು ಮೂಜಿ ಡಾನ್ಸ್ ಮಾತಾಂಡ್. ಬರ್ಬಾ, ಬಾಯ್ ಬಾಯ್ ಬಾಯ್. ಸೊ ಗೈಸ್, ಪಿದಾಡ್ನಿ ಅಂಕಲ್. ನಾನು ಇಲ್ಲಡೆ ಪೋಡು ಗಂಟೆ ಆಜಿ ಕರಿಂಡು. ಬಾಯ್ ಅಮ್ಲೆ, ಬಾಯ್ ಅಲ್ನೆ. ಬಾಯ್ ಬಾಯ್. ಸೊ ಚಶ್ಮಿಲ ಜೀತಲ ಎದುರು ಪೋತೇರು. ಯಾಲ್ನ ಪಿದಾಡ್ನಿ. ನಾನು ಇತ್ತ ಮೂಲ ಕೆಸರುಂಡು ವ್ಲಾಗ್ ಮಂತಂಡ ಜಾರ್ದು ಊರಡವು. ಸೊ ಬರ್ಬ ಗೈಸ್, ಟಾಟಾ, ಟೇಕ್ ಕೇರ್, ಸಿ. ಇಂಥ ವ್ಲಾಗ್ ನಿಮಗೆ ಇಷ್ಟ ಆಗಿತ್ತಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಪನೊಂದು. ಸಿಯಾ ತಿಕ್ಕ ನಾನು ಎಲ್ಲ ವ್ಲಾಗ್.